ಕಳೆದ ಹಲವು ವರ್ಷಗಳಿಂದ ಸಮಾಜ ಸೇವೆಯಲ್ಲಿ ಗುರುತಿಸಿಕೊಂಡಿರುವ ಮಂಗಳೂರಿನ ರೋಟರಿ ಕ್ಲಬ್ ವತಿಯಿಂದ ಆಟಿಟೊಂಜಿ ದಿನ ಮಂಗಳೂರಿನ ಮಣ್ಣಗುಡ್ಡಿಯಲ್ಲಿರುವ ರೋಟರಿ ಬಾಲಭವನದಲ್ಲಿ ನಡೆಯಿತು. ತುಳುನಾಡು ಹಲವಾರು ಜನಪದ ಆಚರಣೆಗಳಿಗೆ ಪ್ರಸಿದ್ಧಿಯನ್ನು ಪಡೆದಿದೆ. ಕಾಲಕ್ಕನುಗುಣವಾಗಿ ಅಲ್ಲಿನ ಸೀಮಿತ ಪ್ರದೇಶದ ವಾತಾವರಣ ಮತ್ತು ಪ್ರಕೃತಿಯಲ್ಲಾಗುವ ಬದಲಾವಣೆಯನ್ನಾಧರಿಸಿ ಹಬ್ಬಗಳು, ಆಚರಣೆಗಳು ಸಂಪ್ರದಾಯವಾಗಿ ಬೆಳೆದು ಬಂದಿದೆ. ಇವುಗಳ ಪೈಕಿ ಆಟಿ ತಿಂಗಳು ತುಳುನಾಡಿನಲ್ಲಿ ಪ್ರಸಿದ್ಧಿಯನ್ನು ಪಡೆದಿದೆ. ಇದನ್ನ ನೆನಪಿಸುವ ನಿಟ್ಟಿನಲ್ಲಿ ನಡೆದ ಕಾರ್ಯಕ್ರಮದಲ್ಲಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ದಯಾನಂದ್ ಕತ್ತಾಲ್ ಸರ್ ಅವರು ಮಾತನಾಡಿ, ತುಳುನಾಡಿನ ಆಚಾರ ವಿಚಾರ, ಸಂಸ್ಕೃತಿ, ಆಚರಣೆಗಳ ನಡುವೆ ಆಟಿ ತಿಂಗಳಿನ ವಿಶೇಷ ಆಟಿ ಕಳಂಜಿನ ಕುರಿತು ತಿಳಿಸಿದರು. ಅತ್ತಂಡ ಮುಲ್ಪ ನಡಪುನಂಚಿತ್ತನ ಎಂಚಿನ ನಮ್ಮ ಗೌಜಿದ ಪರ್ವ ಚೌತಿ ಸಂಕ್ರಾಂತಿ ನನೊಂಜಿ ಬೊಕ್ಕೊಂಜಿ ಪನ್ಪನ ಉಂದು ಪೂರ ರಡ್ಡು ನಮನದ ಸೀಕಿಗೆ ಮರ್ದು ನಾಡೆರೆ ಮಲ್ತನಂಚಿತ್ತನ ವ್ಯವಸ್ಥೆ. ಅವು ರಡ್ಡು ನಮನದ ಸೀಕು ಮಾತೆರೆಗಳು ಗೊತ್ತುಂಟು. ಆಧಿ ಪಂಡ ಮಾನಸಿಕ ರೋಗ, ವ್ಯಾಧಿ ಪಂಡ ದೈಹಿಕ ರೋಗ. ಈ ರಡ್ಡು ಸೀಕಿಗೆ ಮರ್ದು ನಾಡೆರೆ ಮಲ್ತನಂಚಿತ್ತನ ವ್ಯವಸ್ಥೆ. ಅಪಂದಂಡ ವ್ಯಾಧಿಗೆ ದಾದ ಮರ್ದು, ವ್ಯಾಧಿಗೆ ದಾದ ಮರ್ದು ಪಂಡ ಆ ತುಳುವ ನೆಲಟ್ಟು ಪಂಡ ಈ ನೆಲಕ್ಕೆ ತ್ರಿಗರ್ತ ಅಂದು ಪುದರೆ ಮೂಜಿ ಸುತ್ತ ನೀರು, ಒಂಜಿ ಕಡೆ ಭೂಪ್ರದೇಶ, ಮುಡಾಯಿ ಘಟ್ಟ, ಪಟ್ಟಾಯಿ ಕಡಲು, ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿ ಹಿಡಿದು ಅಂಕೋಲ ಗಡಿ, ಉದು ತುಳುವ ಅಪ್ಪೇನ ಉಡಲ್ವೆ. ಈ ನೆಲಟ್ಟು ಓಲು ನಿಕ್ಕಲು ಸರಿ ಗಮನ ಕೊರಲೆ, ನೀರು ಓಲು ತಿರ್ಗೋಸುಡು ಮಗುರುಡ ತಿರ್ಕೊಂಡು ಅಲ್ಪ ನೂರೆಲ್ಲ ಹಾಕೊಂಡು ಮನ್ನದ ಮಲೆಗೆ ಹಾಕೊಂಡು ಕಜಾವು ನನ್ನೊಂಜಿ ಬೊಕ್ಕೊಂಜಿ ಒಂದದು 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 ಅಲ್ಪ ಮೆತ್ತೆನದ ಮಣ್ಣ. ಬಳಿಕ ತುಳು ಕನ್ನಡ ಚಿತ್ರ ನಿರ್ಮಾಪಕ ಶರತ್ಚಂದ್ರ ಕುಮಾರ್ ಕದ್ರಿ ಅವರು ಮಾತನಾಡಿ, ನಮ್ಮ ತುಳುನಾಡಿನ ಆಚರಣೆ ಮತ್ತು ಸಂಸ್ಕೃತಿಯನ್ನು ಯುವ ಜನತೆ ಮತ್ತು ಮುಂದಿನ ಪೀಳಿಗೆಗೆ ತಿಳಿಸುವ ಪ್ರಯತ್ನವಾಗಬೇಕು ಎಂದು ಹೇಳಿದರು. ಇದೇ ವೇಳೆ ಆಟಿಕಳಂಜ ಕಾರ್ಯಕ್ರಮ ವಿಶೇಷ ಆಕರ್ಷಣೀಯವಾಗಿತ್ತು. ಈ ಸಮಯ ಕೆಲಸ ಮಲ್ಪನೆ ಸಾಧ್ಯ, ಬಸ್ ಇದೆ ಜಪ್ಪನೆ ಸಾಧ್ಯ, ತಕ್ಕ ಸೌಕರ್ಯ ಇತ್ತ ಕಾರ್ ಹೂ ಕೊಡಿತು ನಾವು ಇಂದೆಲ್ಲ ವ್ಯವಸ್ಥೆ ಉಂಟು. ಬೊಕ್ಕ ದಾಲೇಜಿಂದ ದಾಲೇಜ್ ಇಲ್ಲಟ ಕಾಸು ಇತ್ತು ನಾನು ಆನ್ಲೈನ್ ಬುಕ್ ಮಾಡ್ತೀನಿ, ಒಣಸು ತನದೊಟ್ಟಿಗೆ ಮೀಪಿನ ಸಾಬೂನು ಸಮೇತ ಇಲ್ಲದ ಬಾಗಿಲು ಅದು ಪೂರ್ಣ ಅಂಚಾದಕ್ಕೂ ನಮ್ಮ ಯಾಂತ್ರಿಕ ಜೀವನ ಇತ್ತೆ ಒಂದೊಂದನ್ನು ಆಟಿಲೊಂಜೆ ಕೆಲವೊಂಜೆ ಮರಿ ಅದು ಪೂರ ಒಂಜೆ ಆಗ್ತದೆ ನಾನು ಅಂಚಾದ್ರೆ ಆಟಿದ ಇತ್ತದ ಇದು ಆ ನಮ್ಮ ಪೋಂದುಂಡು. ಆಂಡ ನಿಜವಾದ ಆಟಿದ ತಿರುಳು ಇಂಚಿನ ಪಂಡ ದಯಾನಂದ್ ಸರ್ ಆರ ಖಂಡಿತ ನಿಕ್ಲೆಗೆ ತೆರಿಪಾವೆರ್. ಈ ಸಂದರ್ಭದಲ್ಲಿ ಮಂಗಳೂರು ರೋಟರಿ ಕ್ಲಬ್ನ ಅಧ್ಯಕ್ಷ ದೇವದಾಸ್ ರಾವ್ ಸೇರಿದಂತೆ ರೋಟರಿಯ ಪದಾಧಿಕಾರಿಗಳು ಉಪಸ್ಥಿತರಿದ್ದರು. ನಾಗರಾಜ್, V4 news, Mangaluru.